ಯಾರು ಸಹ ನೋಡ್ಲಿಲ್ಲ ಯಾರು ಸಹ ನೋಡ್ಲಿಲ್ಲ ಅಲ್ಲ ಆಯ್ತೇರಿ ಎಷ್ಟು ದೊಡ್ಡ ಈ ರೈಡ್ ಒಟ್ಟಿಗೆ ನಮ್ಮ 4 ಬೈಕ್ 5 ಜನ ಅಲ್ಲ. ಏರ್ಪೋರ್ಟ್ ರೋಡ್ದಲ್ಲಿ ಹೋಗ್ಪುನ ಮರವೂರು ಡ್ಯಾಮ್ ಸ್ವಲ್ಪ ಈ ಸೀನ್ ತೂದೆಂಗ್ಲ ಅಲ್ಲಿ ಉಂತಾದು ಅಡೆ ಮುಟ್ಟ ಪೋದು ಅಲ್ಪ ಸೀನ್ ರೆಕಾರ್ಡ್ ಮಾಡ್ತದೆ ಈ ವಿಡಿಯೋ ಪಾಡ್ದ ದಯಪಂಡ ಒಂದು 10 ಪೊರ್ಲು ಉಂಡು ನಿಕ್ಲವರ ಫ್ರೀ ಕಾಂಡೆ ಮತ್ತು ಅವರ ವಿಸಿಟ್ ಮಲ್ಪಲೆ. ಏರ್ಪೋರ್ಟ್ದ ಮರವೂರು ಬ್ರಿಡ್ಜ್ದ ವೆರಿ ನೆಕ್ಸ್ಟ್ ಡೇ ಉಂಡು. ನಮ್ಮ ಪೂರ ಒಂಜಿ ರೈಡ್ ಸೆಟ್ ಮಲ್ತಿತ್ತ. ಅವು ಫಸ್ಟ್ ಡೆಸ್ಟಿನೇಷನ್ ಉಪ್ಪುನು ಕವಳೆದುರ್ಗ ಪೋರ್ಟ್. ಅಂಚ ಪೋಪುನ ನಮ್ಮ ರೋಡು ಮಸ್ತ್ ಎಂಚ ಆಪುನು ಪಂಡ್ರೆ ಆಪುಜಿ ನಡುಟು ಅವು ಕೆಲವು ಸತಿ ಸೇಫ್ ಆದ್ಲ ಬರ್ರೆಲ್ಲ ಪೋರೆಲ್ಲ ಬಾರಿ ಬಂಗ ಉಪ್ಪುನು. ಅಂಚ ಅದು ಪುನ ಎಂಕ್ಲೆಗ್ ಒಂಜಿ ವೈಲ್ಡ್ ಗೋರು ಎದುರು ಬರ್ತಿದ್ದ. ಕಾಂಡದ ಈ ಸೀನ್ ಮಸ್ತ್ ಪೊರ್ಲು. ಹೋಟೆಲ್ ಸೀತಾ ನದಿಡು ಕಾಂಡದ ಪಲಾರ ಮಾಡ್ತಿದ್ದು ಅಲ್ತದ ಎಂಕ್ಲು ನನ್ನ ಎಂಕ್ಲ ಆಗುಂಬೆ ಘಾಟ್ ವಿತರ ಆಗುಂಬೆ ಘಾಟ್ ಮಿತರ್ನು ಬಂಡ ಮಾತೆರೆಲ್ಲ ಭಾರಿ ಖುಷಿ. ಎಸ್ಪೆಷಲಿ ಬೈಕ್ಡ್ ಆಗುಂಬೆಡು ಒಟ್ಟಿಗೆ 14 ಏರ್ ಪಿನ್ ಕರ್ವ್ಸ್ ಉಂಡು. ಬೊಕ ಫುಲ್ 10 ಕಿಲೋಮೀಟರ್ ಸ್ಟ್ರೆಚ್ ಉಂಡು. ಸಾಧಾರಣ 102 ಕಿಲೋಮೀಟರ್ ಕುಡ್ಲರ್ದುಂಡು. ಕುದುರೆಮುಖ ಬೊಕ್ಕ ಸೋಮೇಶ್ವರ ವೈಲ್ಡ್ ಲೈಫ್ ಸೆಂಚುರಿದ ಒಟ್ಟಿಗೆ ಉಪ್ಪುನ ಈ ಆಗುಂಬೆ ಘಾಟ್ ಸಮುದ್ರ ಮಟ್ಟದ್ದು ಸಾಧಾರಣ 2700 ಫೀಟ್ ಹೈಟ್ ಉಂಡು. ಈ ಆಗುಂಬೆನು ನಮ್ಮ ಗೊತ್ತಿದ್ದಲಕ್ಕನೆ ಚಿರಪುಂಜಿ ಆಫ್ ಸೌತ್ ಇಂಡಿಯಾ ಅಂದು ಪನ್ಪೇರು. ಆಗುಂಬೆದ ಸುತ್ತಮುತ್ತಲು ಮಸ್ತ್ ವಾಟರ್ ಫಾಲ್ಸ್ ಉಂಡು. ಒಂಜಿ ಜೋಗಿಗುಂಡಿ ಫಾಲ್ಸ್, ಒನಕೆ ಅಬ್ಬಿ ಫಾಲ್ಸ್, ಬರ್ಕಾನ ಫಾಲ್ಸ್, ಕೂಡ್ಲು ತೀರ್ಥ ಫಾಲ್ಸ್, ಸಿರಿಮನೆ ಫಾಲ್ಸ್, ಪೊಕ್ಕ ಕೈತಲುಪ್ಪುನ ಪ್ಲೇಸ್ ಕುಂದಾದ್ರಿ, ಕೊಡಚಾದ್ರಿ, ಕೊಲ್ಲೂರು, ಶೃಂಗೇರಿ ಅಂಚ ಮಸ್ತ್ ತೂಪಿನಂಚಿನ ಪ್ಲೇಸ್ ಉಂಡು. ಬೊಕ್ಕ ಏತ್ ಪೊರ್ಲುಂಡೋ ಆತು ಡೇಂಜರ್ಸ್ ಪಂಡ ಮಸ್ತ್ ಕರು ಉಂಡು. ಮೂಲೆ ಹೆಚ್ಚಾದು ಕೋಬ್ರಾ, ಬೊಕ್ಕ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಲಂಗೂರು, ಬರ್ಡ್ಸ್, ಆರ್ನಬಿಲ್, ಬಟರ್ಫ್ಲೈಸ್. ಆಗುಂಬೆ ಘಾಟ್ ಏತು ಪೊರ್ಲು ಆತೆ ಐತೊಟ್ಟಿಗೆ ಡೇಂಜರಸ್ ಟರ್ನ್ ಉಂಡು. ಅವು ದಯಪಂಡ ಆತ ಜಾಗ್ರತೆ ನಮ್ಮ ರೈಡ್ ಮಲ್ಪಡ ಆಪುಂಡು. ಆಗುಂಬೆ ಯುನೆಸ್ಕೋ ವರ್ಲ್ಡ್ ಹೆರಿಟೇಜ್ ಸೈಟ್ ರೆಕಗ್ನೈಸ್ ಆತಂಡು. ಬೊಕ ಮೂಲು ವರ್ಲ್ಡ್ ಫೇಮಸ್ ಸನ್ಸೆಟ್ ಪಾಯಿಂಟ್ ಉಂಡು. ಅಲ್ಪ ತೂವರನೇ ಜನಕಲು ಮಸ್ತ್ ಸಂಖ್ಯೆಡ್ ಬರ್ಪೇರು. ಬೊಕ್ಕ ಯಾಪದುನ್ನ ರಶ್ ಉಪ್ಪುಂಡು. ಅಲ್ಲಿ ಒಂದು ಪಾಯಿಂಟ್ ಮುಟ್ಟದೆ ಸಮಸ್ಯೆ ಮುಟ್ಟದೊಂದು ಪಾಯಿಂಟ್ ಉಂಟು. ಆಯ್ತಾ ಈ ಪದ್ಯನಿಕ್ಲಿಕ್ಕೆ ಎಂದುಪ್ಪರು ಒಂದು ಈ ಪ್ಲೇಸ್ಡೆ ಶೂಟಿಂಗ್ ಆತಿನ ಪಂಡ ಈ ಜಾಗನೇ ಒಂದು ತೀರ್ಥಹಳ್ಳಿ ಸೈಟ್ ಒಂದು ಎಂಕ್ಲು ಮೂಲು ಐತ ಕೈತಲೆ ಆ ಊರದ ಕೈತಲ್ಡೆ ಬೊಂಡ ಬರೋಂದುಲ್ಲ
ನೆಕ್ಸ್ಟ್ ಬಂಡೆಂಕ್ಲಿಗೆ ಒಂದು ಬೊಕ್ಕ ಗೊತ್ತಾಯಿನಿ ಒಂದು ಮಾಲ್ಗುಡಿ ಡೇಸ್ದ ಪ್ಲೇಸ್ ಬಂದು ಮತ್ತು ನೆಕ್ಸ್ಟ್ ಕುಡವಾರ ಪೋನಾಗ ಕುಡವಾರ ಮುಲ್ತನೆ ಒಂದು ವೀಡಿಯೋ ಮಾಡ್ತಾರೆ ಟ್ರೈ ಮಾಡ್ಬೋದು. ಈ ಊರು ಒಂಜಿ ಭಾರಿ ಒಂಜಿ ಮನಸ್ಸು ಮಸ್ತ್ ಸಂತೋಷ ಆಗುತ್ತೆ ಯಾಕಂಡ ಮುಲ್ತ ಆ ಒಂಜಿ ದೃಶ್ಯ ಅಂಚ ಉಂಡು ಈ ಊರದ ನಿಕ್ಲ ಬತ್ತನಾಗ ಈ ರೋಡ್ ವರ ಬತ್ತ ತೂಲೆ ಗೊತ್ತಾಗ್ಬೋದು ಭಾರಿ ಪೊರ್ಲು ಎಂಕ್ಲು ಬೊಂಡ ಮಾತ ಪರ್ತು ಮುಲ್ತೂರ್ದ ಎಂಕ್ಲು ಸೀದಾ ನನ್ನ ಕವಳೆದುರ್ಗ ಪೋರ್ಟ್ಗೆ ಪೋಂದುಲ್ಲ ಒಂದು ಇಂಚು ಕರೆಕ್ಟ್ ಸ್ಟೇಟ್ ಮುಗಿಯೋದು ಏತ್ ಮರ ಚಾ ಫಾರೆಸ್ಟ್ ಇದಲ್ಲ ಆ ಸತ್ತ ಮರ ಅಂತ ಅಲ್ಲ ಕಟ್ ಮಾಡಿದ್ದ ಕಟ್ ಮಾಡಿದ್ದು ಈಗ ಕಾಯ್ದಿಲ್ಲ ಹೋಗ್ತೀಯಾ ಬರ್ತೀಯಾ ಕ್ಯಾಬ್ ಅಲ್ಲ ಉಂಡಿ ಪೂರ ಅರ್ಜೆಂಟ್ ಒಂದಿನ ಕ್ಯಾಬ್ ಅಲ್ಲ ಕರೆಕ್ಟ್ ಆಪ್ಷನ್ ಉಂಟಲ್ಲ ಕರೆಕ್ಟ್ ನಾನೇ ತುಪ್ಪಿ ನನ್ನ 9 ನೋಡಿಯಾ ನೀನು ಇಟ್ಕೊಳ್ತೀಯಾ ಗೊತ್ತಾಗತ್ತೆ ನನಗೆ ಇದು ಗೊತ್ತಿಲ್ಲ ಅದೇ 6 ರೂಪಾಯಿ ಇದು ನಿಮಗೆ ಸ್ಟ್ರೇಟ್ ರೋಡ್ ಉಂಡು ಪಾರ್ಶಿ ಹೋಗದ ರೋಡ್ ಇತ್ತು ಬೊಕ್ಕ ಒಂದು ಸಾದಿದ ನಡುಟು ಮಸ್ತ್ ಒಂದು ನೀಟಾದುಂಡು ಎಂಕಲ್ನ ಮೇನ್ ಇನ್ನಿತ್ತ ಪೋಪ್ನ ಪ್ಲೇಸು ಒಂಜಿ ಕವಳೆದುರ್ಗ ಪೋರ್ಟು ಬೊಕ್ಕ ಐದು ಸನ್ಸೆಟ್ ಪಾಯಿಂಟ್ ಆಯ್ನ ಕುಂದಾದ್ರಿಗೆ ಅಂಚ ಫಸ್ಟ್ ಎಂಕಲ್ ಕವಳೆದುರ್ಗ ಪೋಂದುಲ್ಲ ಮುಲ್ತೊಡ್ದು ಎದುರು ವರನ ಎಂಕ್ಲಿಗೆ ನೀರದ ರಡ್ಡು ಸೈಡ್ಲ ನೀರಿತ್ತಿನ ಪ್ಲೇಸ್ ತೋಜಿನ ಒಂದು ಬೊಕ್ಕ ತೂನಾಗ ಮಾನಿ ರಿಸರ್ವರ್ ಬಂದು ಗೊತ್ತಾಂಡು ಒಂದು ವಾರಾಯಿ ನದಿಗೆ ಡ್ಯಾಮ್ ಕಟ್ಟದಿನ ಹತ್ರ ಆತಿನ ಬ್ಯಾಕ್ ವಾಟರ್ಸ್ ಅಂಚ ಮೂಲು ಒಂದು ಪೊರ್ತು ಫೋಟೋ ಮಾತ ದೆತ್ತದು ವೀಡಿಯೋ ಮಾತ ಮಲ್ತದು ಮತ್ತು ರೆಸ್ಟ್ ಎಲ್ಲ ಮಲ್ತದು ಮಲ್ತ ಬೊಕ್ಕ ಮಸ್ತ್ ಮೂಲು ಗಾಳಿದ ಶಬ್ದ ಎಲ್ಲ ಭಯಂಕರ ಉಂಡು ನೀರೆಲ್ಲ ಬಾರಿ ಬ್ಲೂ ಕಲರ್ ಉಂಡು ಒಂದು ಈ ಪ್ಲೇಸ್ ಮಸ್ತ್ ಪೊರ್ಲುಂಡು ಇದು ಫೋಟೋ ತೂನಾಗಲ ನಿಕ್ಲಿಗೆ ಗೊತ್ತಾವು ಸ್ವತಃ ಬತ್ತು ತೂಂಡ ಮಸ್ತ್ ಭಾರಿ ಖುಷಿ ಆಪುಂಡು ನಿಕ್ಲಿಗೆ ಅಂಚ ಅಲ್ತದ್ದು ಕೂಡ ಇತ್ತು ದುಂಬು ಬತ್ತಿನ ರೋಡ್ಲ ತುಳಿ ಆಯಿತು ನೀಟಾದ ಉಂಡು ಏತು ಫುಲ್ಲು ಒಂದು ಸ್ಟ್ರೇಟ್ ರೋಡ್ ಎದುರು ಬತ್ತಿನ ಗಾಡಿ ಮತ್ತೆ ಗೊತ್ತಾಗ್ಬಿಡು ಅವ್ರನ್ನ ಚೂರು ಜಾಗ್ರತೆ ಓಡಾಗ್ಬಿಡು ಪಂಡ ಒಂತೆ ಹಳ್ಳಿ ಕಾಡ್ದು ಟೈಪ್ ಸಾದಿಡು ಹೆಚ್ಚದು ಪೆತ್ತ ಅಂಚ ಮತ್ತು ಉಪ್ಪುಂಡು ಚೂರು ಮೆಲ್ಲ ಪೋಡಾಪುಂಡು ಕವಳೆದುರ್ಗ ಪೋಟದ ತೀರ್ಥದ ದ್ವಾರದಲ್ಪ ಬತ್ತ ಕವಳೆದುರ್ಗ ಎಂಟ್ರಾಪ್ನಲ್ಪ ರೋಡ್ ಒಂತೆ ಮಡ್ ರೋಡು ಒಂಚೂರು ಜಾಗ್ರತೆ ಪೋಡಾಪುಂಡು ಟೈಮುಡು ರೋಡು ಮಸ್ತ್ ಆಳಿತ್ತು 2018 ಇತ್ತೆ ರೋಡು ಎಡ್ಡೆ ಡಾಮರ್ ಆತಂದು
ಗಾಡಿ ದೀಪ ತೂಲೆ ಅಲ್ಪ ಒಂಜಿ ಹೋಟೆಲ್ ಹತ್ತು ಒಂಜಿ ಅಂಗಡಿ ಉಂಡು ಅವ್ಲು ಬೋರ್ಡ್ ನಿಕ್ಲಿಗೆ ನೀರು ಸ್ನ್ಯಾಕ್ಸ್ ಪೂರ ದೆತ್ತ ನೋಡಾಪುಡು ಮಿತ್ತು ದಾಲ ವ್ಯವಸ್ಥೆ ಇಚ್ಚಿ ಮೂಲು ಸ್ಟಾರ್ಟಿಂಗ್ ಕಂಡ ಅದು ನಮ್ಮ ಕಂಡದ ಪುನೀಟ ಅದು ಬರೋಡಾಪುಡು ಐದು ಒಕ್ಕ ಕಲ್ಲುದ ರಾಶಿದ ಲೆಕ್ಕ ಒಂಜಿ ರೋಡ್ ಲೆಕ್ಕ ತೋಜಿಡು ಐಟು ಮತ್ತೆ ಬಾರಿ ಪಂಡ ಎಂಕ್ಲಿ ಪೋಪಿನ ಟೈಮ್ ಕೂಡ ಎಂಜಿನ ಆಪುಂಡು ಫುಲ್ ದೊಂಬು ಉಪ್ಪುಡು ಮಸ್ತ್ ಟಯರ್ಡ್ ಆಪುಡು ಅಂಚದ ನೀರು ಒಂಜಿ ಪತೊಂದು ಬರುಡು ನೀರು ಎಂಚಿನ ತಿಂದ್ರೆ ಬೋಡು ಪೂರ ಪತೊಂದು ಬರುಡು ಆಪುಂಡು ಅವು ಬಾರಿ ನೆನಪುಡು ದಯವಂಡ ಬೊಕ್ಕ ನಿಕ್ಲೆ ದಾಲ ತಿಕ್ಕುಜಿ ಅವಳು ಚಾ ತುಂತು ಚೋಲಿ ಆಯ್ತಾ ಜೀಡಿ ಕೊರ್ಲೆ ಒಂದು ಜೀಡಿ ಈ ಕವಳೆದುರ್ಗ ಪೋರ್ಟು ತೀರ್ಥಹಳ್ಳಿ ಹಿಡ್ದು 18 ಕಿಲೋಮೀಟರ್ ಉಂಡು ಬೊಕ್ಕ ಶಿವಮೊಗ್ಗ ಹಿಡ್ದು 80 ಕಿಲೋಮೀಟರ್ ಉಂಡು ಕವಳೆದುರ್ಗ ಪೋರ್ಟು ಗುಡ್ಡೆಡು ಉಪ್ಪುನ ಕೋಟೆ ಮೂಲು ಸುತ್ತಲ ಕಾಡು ಬೊಕ್ಕ ಫುಲ್ ಗ್ರೀನರಿ ಉಂಡು ಬೊಕ್ಕ ಇತ್ತೆ ಕೋಟೆದ ಬಗ್ಗೆ ಎರಡು ತೆರೆದಾದ ಬಣ್ಣ ಈ ಕೋಟೆನು ಕವಳದುರ್ಗ ಪೋರ್ಟು ಪಂದು ಇತ್ತೆ ಬಂತು ದುಂಬು ಭುವನಗಿರಿ ಬಂದು ಪನೊಂತೆಗೆ ಒಂದು ಕೆಳದಿ ರಾಜ ಕೋಟೆ ಆದಿತ್ತು ವಿಜಯನಗರ ಪತನ ಬೊಕ್ಕ ಮೊಕ್ಲು ಸ್ವತಂತ್ರ ಆಯರ ಕೆಳದಿ ರಾಣಿ ಚೆನ್ನಮ್ಮ ಇತ್ತೀನಿ ಚಾಕ್ಲು ಈ ಕೋಟೆನು ನೆಟ್ಟು ಸಾಧಾರಣ ಇತ್ತ ಮೂಜಿ ದೇವಸ್ಥಾನ ದುಮ್ಮು 18 ದೇವಸ್ಥಾನ ಇತ್ತನಿಗೆ ಬೊಕ್ಕ ನೆಟ್ಟು ಟಂಕಶಾಲೆ ಅಗ್ರಹಾರ ಕುಂದು ಮತ್ತು ಕೋಟೆ ಕಲ್ಲು ತರ ಐಟೆ ಕಟ್ಟುತ್ತೀನಿ ಸುತ್ತಲೂ ಕಾಡುಂಡು ಸಾಮಾನ್ಯ ದಕ್ಷಿಣ ಭಾರತದ ದೇವಸ್ಥಾನದ ರಡ್ಡು ಧ್ವಜಸ್ತಂಭ ಉಪ್ಪುನು ಕಮ್ಮಿ ಮೂಲು ರಡ್ಡು ಧ್ವಜಸ್ತಂಭ ತೋವಲಿ ಒಂದು ದೇವಸ್ಥಾನದ ಪ್ರವೇಶ ದ್ವಾರ ಈ ದೇವಸ್ಥಾನದ ಮಸ್ತ್ ಕೆತ್ತನೆ ಮತ್ತು ಮಂತ್ರಿಯರು ಬೊಕ್ಕ ಮಿತ್ತ ಮೇಲ್ಚಾವಣಿ ಇಟ್ಲ ಕೆತ್ತನೆ ಆಗ್ತದೆ ಬಾರಿ ಪೊರ್ಲು ಮಲ್ತಿದ್ದೀರ ಆ ಕಾಲಡು ಮಸ್ತು ವೈಭವದ ದೇವಸ್ಥಾನ ಆದಪ್ಪು ಒಂದು ದೇವಸ್ಥಾನದ ಬಾಗಿಲು ಬಂದಿತ್ತು ನಾಂಡಲ ನಿಕ್ಲಿಗೆ ದೇವರ ದರ್ಶನ ಮಲ್ಪರೆ ಪ್ರಯತ್ನ ಮಲ್ಪೆ ತುಕ್ಕ ಹಿಂಚದು ತುಳಿಗೆ ವಾ ತೂನಗನೆ ಇದಾದ ಉಲೇಡು ದೀಪ ಹೊತ್ತ ಇಲ್ಲಕ ಕಲ್ಲರ್ ತೋಜಿಡು ಆಯ್ತು ಉಲ್ಲಾಯಿಡು ಶಿವಲಿಂಗ ತೋಜಿಂತಲಿ ಪಂಡ ಒಂದು ಯಾನೆ ಎಂದು ಇದು ಶೋಕ್ ತೋಜಿಡ್ ಬಂದು ಆಮೇಲೆ ಕೆತ್ತನೆ ತುಲೆ ಗಿಳಿ ಒಕ್ಕ ಹೈಯೆಸ್ಟ್ ನೆಟ್ ದೇವಸ್ಥಾನ ನಾಗನ ಕೆತ್ತನೆ ವಿಶೇಷವಾದ ಆಕರ್ಷಣೆ ತೋಜಿದ್ದು ದಯವಂಡ ಹೆಚ್ಚಿನ ಗೋಡೆ ಅವೇ ಉಂಡು ಬೇತೆ ಬೇತೆ ಟೈಪ್ ಒಕ್ಕ ಈ ಸೈಡ್ ಸೂರ್ಯಚಂದ್ರ ಇತ್ತು ಮುಂದೆ ಪಂಡ ಇಂಕು ಮೂಲ ಚಿಟ್ಟೆ ಒಂಜಿ ತೂಜಿ ನಂಜಾದ ಚಿಟ್ಟೆದ ಪಿರವಡು ಒಂಚೂರು ಒಂದು ಲೈಮ್ ಬಟರ್ಫ್ಲೈ ಎನ್ನ ತುಲೆ ಹೆಂಚ ಮರಳು ಕಟ್ಟು ಬಂದಿದ್ಲಕ್ಕೆ ಹೆಂಚ ಮುಲ್ತಿದ್ದು ಕೂಡ ಈ ಸೈಡ್ ಇಡ್ತು ಈ ಸೈಡ್ ಆಂಡ ಮೂಲು ಈ ಸೈಡ್ ಈ ಮೇಟು ನಾಗನ ಮಗ ಮಿತ್ತಿರು ಮಂಟಪ
ನಿಜ ನಾಗನು ದೀತಿಲಾಕೊಂಡು ಭಾರಿ ಶೋಕ ಎತ್ತಾನೆ ಅಪಗದ ಕಾಲಡ್ಲ ನಾಗೆ ಬಂಡ ಭಯಭಕ್ತಿ ಮತ್ತು ಉಪ್ಪು ಅದಂತ ಕೊಡ್ತು ಕುಲ್ಲದು ಕೂಡ ನಮ್ಮ ಮಿತ್ತೊಂಜಿ ವ್ಯೂ ಪಾಯಿಂಟ್ ಉಂಡು ಅವಳೊಂಜಿ ಮಿತ್ತು ಶಿಖರೇಶ್ವರ ದೇವಸ್ಥಾನ ಉಂಡು. ನಾನೊಂದಾಗಾಯ್ತು ಫಿಶ್ ಹಣ ದುಂಬು ಮಸ್ತ್ ಬಂಗಾಪುಂಡು ಒಂದು ಬಸವ ರೋಡ್ದ ಮಧ್ಯಟುಂಡು ಮಿತ್ತ ಒಂದು ಚಾವಣಿವಾದ ದಾಲ ಇಚ್ಚಿ ದಾಯಗಂದು ಗೊತ್ತುಜೋ ಒಂತೆ ಕಾಡು ಟೈಪೇ ಉಂಡು ರೋಡ್ ಒಂತೆ ಬಂಗಾಡು ಕೋಡಾಪುಂಡು ಆಂಡ ಒಂಜಿ ಹೋದ್ ತಿರ್ತು ಬತ್ತಿನಕ್ಲು ಬಾರಿ ತೆಲ್ತೊಂದು ಬರೋಂದಿರ್ತೇವೆ ಆದ ಕಾರಣ ಅದು ಗೊತ್ತಿಜಿ ಬಹುಶಃ ಅವಳು ಅಂಚ ಸೀನು ಉಪ್ಪೋಡು ತೂಕ ಎಲ್ಲ ಮಿತ್ತು ಪೋಯಿ ಇಂಚ ತೋಜಿನ ಬಂದು ನಮ್ಮ ಪೂರ ಮುಕ್ಳಿಗೆ ಮೊದಲು ಭಾರಿ ಸಾಕಾತನು ಭಾರಿ ಮೆಲ್ಲ ಮೆಲ್ಲ ಪೋನುಲ್ಲ ಪೋದು ಅಂತ ಕೊಡ್ತಾಯಿ ಒಕ್ಕ ಒಂಜಿ ಓಪನ್ ಜಾಗ ತಿಕ್ಕೊಂಡು ಈ ಓಪನ್ ಜಾಗದ ಬೊಕ್ಕ ಕೊಡುವಂತೆ ಮಿತ್ತು ಪೋಡು ಇತ್ತದಲ್ಲಿ ಏತು ಶೋಕ ವಾರಾಯಿ ನದಿಕ್ ಅಣೆಕಟ್ಟು ಕಟ್ಟಿನ ಹತ್ರ ದ್ವೀಪದ ಕಾತನು ಅಂಚ ಈ ಒಂಜಿ ಸೀನ್ ಎಂಕ್ಲೆಗ್ ತೂವರೆ ತೋಜುನು ಬಾರಿ ಪೊರ್ಲಾದು ಮಿತ್ತಡು ತೋಜುನು ಒಂದು ಶಿಖರೇಶ್ವರ ದೇವಸ್ಥಾನ ಒಂದು ಅಂಚ ಒಂದು ಮಾತ ತೂದು